Friends, welcome back to my YouTube channel. ಎಂಚೊಲ್ಲರು ಮಾತೆರ್ಲ? ಮಾತೆರ್ಲ ಸೌಖ್ಯ ಅಂದೇನು. ಅಂಚ ಯಾನ್ ಉನಸ್ಗ್ ಬತ್ತೆ. ನನ್ನ ಉಂದೆ ಉನಸ್. ಮಧ್ಯಾಹ್ನ ಆಂಡ್ ಇತ್ತೆ. ಇನಿ ವಾವಾರ ಪಂಡ ಇನಿ ಅಂಗಾರೆ. ಇನಿ ಅಂಗಾರೆ. ಕೋಡೆ ಎಂಕ್ಲೆ ಕ್ಲಾಸ್ಡ್ ಇತ್ತುಂಡು. ಕ್ಲಾಸ್ಡ್ ಉಂದು ಕ್ಲೀನಿಂಗ್ ಇತ್ತುಂಡು. ಪೂರ ಮಷಿನ್ ಪೂರ ಕ್ಲೀನ್ ಮನ್ಪರೆ. ಅಂಚ ಇನಿ ಉಂದು ಇಜ್ಜಿ. ಇಂಚಿನ ಇಜ್ಜಿ ಪಂಡ ಕಟ್ಟಿಂಗ್ ಇಜ್ಜಿ, ಕ್ಲಾಸ್ ಇಜ್ಜಿ. ದಾಯೆ ಪಂಡ ಕೋಡೆ ಕ್ಲೀನ್ ಮಂತಿನತೆ ಫುಲ್ಲು. ಇನಿ ಕೂಡ ಕ್ಲಾಸ್ ಪೋಂಡ ಅವ್ಲು ಫುಲ್ಲು ಗಲೀಜಾಪುಜ ಕುಡ ಕಟ್ ಉಂದು ಇಪ್ಪುಂಡತೆ ಪಂಡ ಕಜವು ಆಪುಂಡತೆ. ಮಿಷಿನ್ ಪೂರ ಕ್ಲೀನ್ ಮಂತುದು, ಆಯಿಲ್ ಬುಡ್ದು, ಪೂರ ಬೊಕ ಸಟ್ ಮಂತ್ ದೀತ. ಎಲ್ಲೆ ಆಯುಧ ಪೂಜೆ. ಅಂಚಾದ್ ಇನಿ ರಜೆ ಎಂಕ್ಲೆಗ್. ಸೊ ಯಾನ್ ಒರ್ತಿ ಇಲ್ಲಡ್. ಕೋಡೆದ ಲಾಗುಡು ಪಂತನೆ ಇಜ್ಜ ಗೊತ್ತಿಜ್ಜಿ. ಮಾಮಿ ಇಜ್ಜೆರ್. ಮಾಮಿ ಕೊಣಾಜೆಗ್ ಪೋತೆರ್. ಕೊಣಾಜೆದ ಅತ್ತಿಗೆ ನಡೆ, ಎಲ್ಯ ಅತ್ತಿಗೆ ನಡೆ. ಸೊ ಎಲ್ಲೆ ಬರ್ಪೆರಾರು. ಇನಿ ಯಾನ್ ಒರ್ತಿಯನೆಟೆ. ಅಂಚಿಡ್ ಆಂಟಿನಕುಲು ಇಜ್ಜೆರ್. ಆಂಟಿಲ ಮಾಮುಲ ಆರ್ನ ಮಗಲ್ನ ಇಲ್ಲಡೆ ಪೋತೆರ್. ಅಂಚ ಪ್ರೇಕ್ಷಿತ್ತೊಲು ಈತ್ನೆಟ್ಟ. ಮಧ್ಯಾಹ್ನ ಎಂಚ ಆಂಡಂದು ಗೊತ್ತಾಯ್ಜಿ. ಕಾಂಡೆ ಒಂಜಿ 7 ಗಂಟೆ ಲಾಕದು ಬೊಕ್ಕ ಉಂದೇ ಅವು ಒಂದು ಪ್ರೇಕ್ಷನೊಟ್ಟಿಗೆ ಇತ್ತೆ ಯಾನ್. ಬೊಕ್ಕ ಕೋಡೆ ಬಿಗ್ ಬಾಸ್ ತೂವರೆ ಆದಿಜ್ಜಾಂಡತೆ. ಅಂಚೆ ಕಡೊಂತೆ ತೂಯೆ. ತೂನಗ ದಾದಿ ನಮ್ಮ ರಕ್ಷಿತಾ ಶೆಟ್ಟಿನ ಪಿದಾಯಿ ಕಡಪುಡ್ದೆರ್. ಅವು ಉಂದೆಟ್ಲ ಕಲರ್ಸ್ ಕನ್ನಡದ ಉಂದೆಟ್ಲ ಬೈದುಂಡು ಎಲಿಮಿನೇಟೆಡ್ ಅಂದ್. ಆಂಡ ನಿಜ ಪಿದಾಯಿ ಬೈದೆರ್. ಪಿದಾಯಿ ಬೈದುಂಡ ಒಲ್ಪ ಆಂಡಲ ಒಂಜಿ ಸೋಶಿಯಲ್ ಮೀಡಿಯಾಡ್ ಬೈದೊಡಿತ್ತುಂಡು. ಅಂಚ ಬೈದಿಜಿ. ಅಂಚಾದ್ ಎಂಕ್ ದಾದನ ಪನ್ಪುಂಡು ಕೂಡ ರೀ ಎಂಟ್ರಿ ಮಿನಿ ಇಪ್ಪು. ಇಜ್ಜಿಂಡ ಎಲ್ಲಂಜಿ ಶನಿವಾರ ಗೊತ್ತಾವು ಸುದೀಪ್ ಸರ್ ಬನ್ನಗ. ಅಂಚ ಇಜ್ಜಿಂಡ ಇಂಚಿನ ಪೋಯಿನಾತ್ರೆ ಅಪಗನೆ ಪಿದಾಯಿ ಕಡಪುರ್ನು ಪಣ್ಣಗ ಐಕ್ ಇಂಚಿನ ಅರ್ಥನೇ ಇಜ್ಜಿ. ಸೊ ಈ ಸರ್ತ ಬಿಗ್ ಬಾಸ್ಲ ದಾದನ ಅಂಚ ಪನ್ಪೆರಪ್ಪ. ಟ್ವಿಸ್ಟ್ ಟ್ವಿಸ್ಟ್ ಉಂಡು ಉಂದು ಏಪಲದ ಲೆಕ್ಕ ಇಜ್ಜಿ ಇಂದ್ ಗೊತ್ತುಜ್ಜಿ. ಬೊಕ ಬೊಕ ಎನ್ನ ಸೀರೆ ಒಂಜಿ ಇತ್ತುಂಡು, ಐನ್ ಅರ್ದ್ ಪಾಡಿಯೆ. ನೀಲಿ ಕಲರ್ ಸೀರೆ. ನಿಕಲ್ ಕಟೀಲ್ ಪೋನಗ ತೂದಿಪ್ಪಾರು. ಐತ ಕಲರ್ ಪೋಪುಂಡವೆ. ಅವು ಇತ್ತೆ ಡಲ್ ಆಪುಂಡು ಅಂದ್ ಒರ ಅರ್ದ್. ಯಾನ್ ಇತ್ನೆಟ್ ಅರ್ದ್ ಇಜ್ಜಿ ಐನ್. ಪುರಾನಿ ಕಟೀಲ್ಡ್ ಫುಲ್ ಕೆಸರಾದಿತ್ತುಂಡು ಐತ ಆರುಟ್ಟು ಪೂರ. ಅಂಚ ಅರ್ದದ ಪಾಡ್ದೆ. ಅವು ಕಲರ್ ಪೋಂಡು ಮಸ್ತ್. ಒಂತೆ ಡಲ್ ಆಪುಂಡು ಕಲರ್ ಪೋಂಡ. ಬೊಕ ನಮ್ಮ ಸೀರೆನ್ ಏಪಲ ಅರ್ದರೆ ಬಲ್ಲಿಗೆ. ಜಸ್ಟ್ ದಾಲ ಆದಿಜ್ಜಿಂಡ ಉಂದು ದೊಂಬುಡು ಪಾಂಡ ಆಂಡ್ ಅಂಚ ಪನ್ಪೆರ್. ಅಂಚ ಯಾನ್ ಕೆಲವು ಸೀರೆನ್ ಅರ್ದುಜಿ. ಎಡ್ಡೆ ಎಡ್ಡೆ ಸೀರೆಲೆನ್. ಈ ನಾರ್ಮಲ್ ನಮ ಅರ್ದೊಡಾಪುಂಡು. ಬೊಕ ಕೆಸರು ಪೂರ ಆಂಡ ಅರ್ದೊಡೆ ಆಪುಂಡು. ಐನ್ ಕುಡೊರ ಪಾಡ್ರೆ ಎಡ್ಡೆ ಆಪುಜಿ. ಅಂಚ ಪೂರ ವಿಷಯ. ಯಾನ್ ನುಪ್ಪು ದೀವೊಂದು ನಿಕಲ್ಡ ಪಾತೆರೊಂದುಲ್ಲೆ. ಸೊ ಬೊಕ್ಕ ತಿಕ್ಕುಗ. ಉಂದೇ ಊಟ. ಊಟಗ್ ಅಮೇರ್ ಪ್ರೇಕ್ಷಣ ದೊಡಮ ಎಂಕ್ ಚಟ್ನಿ ಕೊರಿಯೆರ್. ಕುಕ್ಕುದ ಚಟ್ನಿ ಶೋಕುಂಡು. ಕುಕ್ಕುದ ಕುರಂಟ್. ಬೊಕ ಉಂದು ಮುರಾಣಿ ಎಂಕಲ್ ಮಂದಿನ ಚಟ್ನಿ ಫ್ರಿಡ್ಜ್ ಡ್ ಇತ್ತುಂಡು. ಬೊಕ್ಕ ಉಂದು ಯಾನ್ ಕಾಂಡೆ ಇನಿ ಕಜಿಪ್ ಮಂದಿನಿ. ಮೇರೆಗ್ ಬುತ್ತಿಗ್ಲ ಆವೊಡಿತ್ತುಂಡತೆ. ಅಂಚ ಕಜಿಪ್ ಮಂತಿದ್ದೀನಿ. ಸೊ ಈತ್ ಬಗೆ ಉಂಡು. ಸೊ ಯಾನ್ ಉನಸಾದ್ ಬೊಕ್ಕ ತಿಕ್ಕುವೆ. ಹಾಯ್ ಗೈಸ್, ಬಯ್ಯ ಬಯ್ಯ ಮತ್ತೆ ಗಂಟೆ ಆಂಡ ಐನ ಒಂದು ಬತ್ತುಂಡು. ಪ್ರೇಕ್ಷಾ ಪಿದಡ್ದೋಲು. ಪ್ರೇಕ್ಷಾ ದೂರ ಪೋರ ಪಂಡ ಭಜನೆ ಪೋಪೊಲ್ಗೆ ಅಲ್. ಯಾನ್ ಕಾರ್ಡ್ ಲಾಗ್ ಸ್ಟಾರ್ಟ್ ಮಂತಿದೆ. ಬೊಕ್ಕ ಎಂಕ್ ಮಂಡೆಡ್ ಇಜ್ಜಿ ಲಾಗದ. ಪಂಡ ನೆನ್ಪಾವಂತುಂಡು ಅಪಗ ಅಪಗ. ಅಂಡ ವೀಡಿಯೋ ಎಡಿಟ್ ಮನ್ಪುನ, ಅಪ್ಲೋಡ್ ಮನ್ಪುನ ಅವ್ವೆ ಆಂಡ್. ಇಡ್ ವೈಫೈ ಎಲ್ಲ ಕಟ್ ಆತುಂಡು. ದಾದಾತುಂಡ ಗೊತ್ತಿಜ್ಜಿ. ಅಂಚ ಕೇಬಲ್ ಪೋತುಂಡ ಅಂದ್. ಸೊ ಕುಂಟು ಪೂರ ಪಿದಾಯಿ ಇತ್ತುಂಡು. ಅದೆತ್ತುದು ಮಡ್ತುದಾಂಡ್. ಒಂಜಿ ಮೂಜಿ ದಿನತ ಇತ್ತುಂಡು ಫುಲ್ಲು ಕುಂಟು. ಪಂಡ ಬರ್ಸದೆ ಮುರಾನಿ ಪೂರ. ಇನಿ ಒಂತೆ ಬೊಲ್ಕಿರಿ. ಇನಿ ಇಡೀ ದಿನ ಬರ್ಸ ಬೈಜಿ. ಮಲೆಂತೊಲೆ ಚಿಕ್ಕಾತೊಲು. ಓಲ್ ಭಜನೆ ಕತ್ತು ಜತ್ತು ಗೊತ್ತುಂಡು ಓಲು. ಓಲ ಪನ್ನೀರ್ ಅಮ್ಮ. ಈ ಮುಡಿಪು. ಮುಡಿಪಾತದ ಅದನ್ನ ಪನ್ನೀರ್ ಪಾಡ್ ಬರ್. ಪಡಿಲ್. ಅವೇ. ಪಡಿಲ್ಡ್ ಭಜನೆಗೆ. ಅಂಚ ಯಾನ್ ಒರ್ತಿಯುಲ್ಲೆ ಇನಿ. ಮೇರ್ ಬರ್ವೇರ್ ಇತ್ತೆ. ಅರೆಗ್ ಆಟ ಉಂಡುಗೆ. ಆಟೋಗು ಇತ್ತೆ ಗೊತ್ತುಜ್ಜಿಲೆ ತೋಪೆರ ದಾದ ಅಂದ್. ಲೆಸ ಪೋಯೆರ್ಡ ಪೋಪುಡು. ಎಕ್ ಕೋಡೆ ಬರ್ರೆ ಇತ್ರ ರೊದ್ದುಂಡು ಇತ್ತೆ. ಕೋಡೆ ಬತ್ತು ಜೆಪ್ಪುನಗ ಒಂಜಿ ಗಂಟೆ ಆತುಂಡು. ತೂಕ ದಾದಂದ್. ದಾಯೆ ಪಂಡ ಒರ್ತಿ ಅತೆ ಒರ್ತಿನೇ ಬುಡ್ತು ಪೋವಯೆರ್ ಅಂದ್. ಬೊಕ ಒರ್ತಿ ಕುಲ್ಲೊಲಿ ದಾಲ ಪೋಡಿಗೆ ಇಜ್ಜಿ. ಬೊಕ ಬರ್ಪೆರ್ ರಾತ್ರೆ. ತೂಕ ಆರು ದಾದ ಅನ್ಪೆರ್ ಅಂದ್ ಗೊತ್ತಿಜ್ಜಿ. ಬರಡಾರು. ಬೊಕ ಕೋಡೆದ ವಿಷಯಡ್ ಒಂಜಿ ಕಾಮಿಡಿ ಆತುಂಡು. ಆರು ಚಂಡ ಮುಂಡೇರ್ನ ಪಾಟ್ ಪಾಡ್ದಿನಿ. ಯಾನ್ ಇಂಚ ಪೋದು ಒರ ಮೊನೆ ತೂಯೆರ್ ಎನ್ನ. ಬೋ ಜಸ್ಟ್ ಪೋದು ಅಂಚಿ ಪೋದು ಇಂಚಿ ಬನ್ನಗ ಆರು ಡ್ರೆಸ್ ಅಪ್ ಮಂತೊಂದುಲ್ಲೆರತ ಅಂದ್. ಈ ನನ ಪಾತೆರೆ ಪೋನೆಗ ಅವು ಬೇತೆನೆ. ಚಂಡೆ ಮುಂಡೆ ಅಣ್ಣ ಮೆಗ್ಗೆ ಇಪ್ಪೆರತ ಮೇರ್ ಅಣ್ಣನ ಪಾಟ್ ಪಾಡ್ತೀನಿ ಯಾನ್ ಪೋದು ಮೇರೊಂದು ಮೆಗ್ಗೆಡ ಪಾತೆರ್ತೀನಿ ಎಂಕವು ಸತ್ಯ ಆಗಲೇ ಒಂದು ವಾಡಿ ಬೊಕ್ಕೊಂಡತೆ ಯಾನ್ ಸಡನ್ ಪೋದು ಪಾತೆರ್ನಿ ಯಾರತ ಅಂದ್ ಬೊಕ್ಕ ತುನಗ ಅವು ಏರ ಬೇತೆ ಮೆಗ್ಗೆನ ಪಾಟ್ ಪಾಡ್ದಿನಾರು ಚಂಡ ಮುಂಡ ಚಂಡ ಮುಂಡದ ಅವೇ. ಸೊ ಆತ್ ಹೊಂಡ ಕ್ಲೀನ್ ಉಂದಾವಂತುಂಡು ಸೇಮ್ ಟು ಸೇಮ್ ತೋಜೊಂತೆ ರಡ್ಡ್ ಜನಲ ಅಂಚ ಪೂರ ವಿಷಯ ತೂಕ ಹಿನಿ ಆಟೋ ಪಾರೆತ್ತುಂಡು ದಾದಂದು ಕೋಡೆ ಯಾನ್ ಸುರು ಕೊರೆ ನರ್ವಸೆ ಇಂಕ್ ಏರ್ಲ ಅವ್ಲು ಗುರ್ತೈಜ್ಜತೆ ನಂಕ್ ಬೊಕ್ಕ ಪೋದುಲ ಗೊತ್ತಿಜ್ಜತೆ ಏರ್ಲ ಜೊತೆ ಇತ್ತುಂಡ ಖುಷಿ ಆಪುಂಡು ಪ್ರೇಕ್ಷನ್ ಕೋಡೆಲೆ ಪೋಡೊಂದೆನ್ನಿ ನಾ ಕೋಡೆ ಕುಡ್ಲಡಿತ್ತೀನಿ ಬೊಕ ಅರ್ನ ರೆಕ್ಕೆ ಅವು ಒಂದು ಪೂರ ಕೊನಾರೆ ಇತ್ತುಂಡು ಬೊಕ ಬನ್ನಾಗ ಒಂಜಿ ಕೊಂಬು ಇತ್ತುಂಡು ಎಕ್ಸ್ಟ್ರಾ ಇತ್ತೆ ತೂಲೆ ಅಲ್ ಬೂರೊಂದುಂಡು ಬೆಡ್ ಒಂದು ಮೈಸಸ್ರನ ಕೊಂಬು ಬೊಕ ಅವು ರೆಕ್ಕೆ ಮೈಸಸ್ರೆ ಪಾಡ್ದಿನಿ ಶಿವನ್ಯ ಮೇರ್ನ ಫ್ರೆಂಡ್ ಅಂಚ ಐನ್ ಪತ್ತೊಂದು ಬನ್ನಗ ಈ ಪೊಣ್ಣನ್ ಲೆತ್ತೊತ್ತುಂಡ ಸೋಕಾತು ಎಂಕ್ಲೆ ಇಂಚ ಓಲು ಮಂಡೆದ ಮಿತ್ತ್ ಲೆತ್ತಾಯ್ತೊಡ ಕುಡ್ಲಗ್ಲ ಕುಡ್ಲಗ್ ಮೂಜಿ ಜನ ಪಾರ್ ಆಪುಜಿ ಇನಿ ಓಲ ನೆಟೆ ನೆತ್ತೀನಿ ಅಂಚ ಬಲ ಅಂದ್ ಪಂದಿತ್ತೆ ಪೋಯಿನ ರಡ್ಡ್ ಜನ ಅಂದ್ ಇತ್ತೆ ಆಲ್ವೆಗ್ ಭಜನೆ ಅಲ್ಲ ನೆಟ್ ಇಜ್ಜಿ ಆಟೋಡು ಬರ್ಪುನ ಇಜ್ಜಿ. ಸೊ ನನ ಗೊತ್ತುಜ್ಜಿ ಚಿಕ್ಕಲೆ ತೋಫೆರ ಇಜ್ಜಂದು ಉಂದು ಎನ್ನ ಒತ್ತಾಯಗು ಕೋಡೆಲೆ ತೋಯಿನಿ ಬೊಕ ಇನಿ ಯಾನ್ ಒರ್ತಿ ಅತ್ತ ಅಂಚ ಓಲಲೆ ತೊಂದು ಪೋಯೆರ್ ಬೊಕ ನನ ತೂಕ ಲೆತೊಂದು ಪೋಯೆರ್ ಗೊತ್ತಾಪುಂಡು ಅತ ಸೊ ಇತ್ತೆ ಬರುವೆರ್ 7 ಗಂಟೆಗೆ ಆಟ ಸುರು ಮೇರೆ ತುರ್ತು ಬರ್ಪೆರ್ ಗೊತ್ತುಜ್ಜಿ ಅಪಗ ನಮ ಮೀದು ಪೂರ ರೆಡಿ ಆಕ ಏಸ ಬತ್ತುನ ಬೊಟ್ಟುನ ಕೇಂಟು. ಹಾಯ್ ಗೈಸ್ ಬಯ್ಯ ಅಂಡ್ ಬಯ್ಯ ಎನ್ನ ಮೀದು ಪೂರ ಅಂಡ್ ಕುಲೊಂದೆ ಕೊರ್ತಿಗೆ ಉರು ಆಪುಂಡು ಇಂಚಿಡ್ ಟಿವಿಗ್ ಉಂದುಲ ಇಜ್ಜಿ ಇತ್ತೆ ಸರಿ ಆಂಡ್ ವೈಫೈ ವಾವ್ ನಿಕಲ್ಡ ಪನ್ನಗ ಸರಿ ಆಂಡ್ ಗ್ರೀನ್ ಬತ್ತುಂಡು ಟಿವಿ ಮೇರ್ ಬೈಜೆರ್ ನಲ್ಲ ಅಂಚ ಟಿವಿ ಆಂಡಲ ತೂಕ ಟಿವಿ ತಿಕ್ಕೈತ ಆಪುಂಡ ತೂಕ ಎಕಾರ್ದಿಂಚಿ ರಡ್ಡೆ ಲೈಟ್ ವೈಫೈಡ್ ಅವು ಟಿವಿ ಲ ಎಂಕಲ್ನ ಕೇಬಲ್ ಕೇಬಲ್ ಪಂಡ ನಮ್ಮ ಕುಡ್ಲ ಪೂರ ತಿಕ್ಕೊಂದುಲ್ಲೆ ಚಾನಲ್ ಅವು ಚಾನಲ್ ಅಂಚ ಅವು ವೈಫೈ ಇಪ್ಪಂದೆ ಉಂದುಲ ಆಪುಜಿ ಕೇಬಲ್ ಇಪ್ಪಂದೆ ವರ್ಕ್ ಆಪುಜಿ ಡಿಶ್ ಅತ್ತದೆ ಇತ್ತೆ ಬತ್ತು. ಸೊ ಮೀದು ಪೂರ ಆಂಡ್ ದೀಪ ಪೂರ ದೀಯೆ ಅಂಚ ನನ ಬರೋಡು ಮೇರ್ ಬತ್ತುದು ಬೊಕ ಗೊತ್ತುಜ್ಜಿ ಬೊಕ ಡಿಸೈಡ್ ಎಂಕ್ ಒರ ಪೋರೆ ದಸ್ಸಿನಪ್ಪು ಒರ ಪೋಯಿಂದಪ್ಪು ಒರ ಕೈತಲೆಗೆ ಅಂಚ ತೂಕ ದಾದಾಂದ್ ಬೊಕ ಡಿಸೈಡ್ ಮಲ್ಪುನು ಕಚ್ಪುಂಡು ಕೆ ಬೀಜ ಮಂತಿತ್ತತೆ ಕಾಂಡೆ ಅವೇ ಉಂಡು. ಹಾಯ್ ಗೈಸ್ ಯಾಲ್ನ ಪಿದಾಡ್ನಿ ಯಾನ್ ಬರೋಡಿಗೆ ಎನ್ನ ಕಣನೆ ನಾನು ಒತ್ತಾಯ ಮಂತೇರ್ ಬಲ ಬಲ ಆಟೋಗ್ ಆರ್ಲ ಒತ್ತಾಯ ದಾಲ ಇಜ್ಜಿ ಬರ್ಫನ ಬಲ ಕುಲ್ಲು ಅನ್ನ ಕುಲ್ಲು. ಸೊ ಎನ್ನಲ ಅಂಗಿ ಆರ್ನ ಲುಂಗಿಗ್ ಇಸ್ತಿರಿ ಪಾಡೊಂತೇರ್ ರಪಕ್ಕ ಎನ್ನ ಅಂಗಿ ಒಂಜಿ ದೆತ್ತ್ ಕೊರಿಯೆ ಪಾಡ್ನ ಜಾ ಇಸ್ತಿರಿ ಪಾಡೊಂದುಲ್ಲೆರ್ ಎನ್ನ ಅಂಗಿಗ್ಲ. ಸ್ವಚ್ಛತೆ ಇದೆನಾ? ದಾದನ ಗೊತ್ತುಜ್ಜಿ. ಪೂರ್ಜಿಯ ಇನಿ ಮುಟ್ಟ ಅಕ್ಕ ಅಮ್ಮನಕ್ಕಲ ಏರ್ನಲ ಸೀರೆ ಕಾವಡು ಚೂಡಿದಾರ ಕಾವಡು ಇಸ್ತ್ರಿ ಪಾಡ್ದಿಜಿ ಅವಳು ಬತ್ತದ ಮೂಜಿ ತಿಂಗಳ ಆಡುದ ನಾ ತಮಲ್ ಪಾರ್ ಮಲ್. ಎಲ್ಲದ ಕಮೆಂಟ್ ಓದರ ಒಂದ. ಇಂದ. ಆಂಡ್ ಗೈಸ್ ಯಾನ್ ಒಂದು ಡ್ರೆಸ್ ಪಾಂಡ್ ಇನಿ ದೆಕ್ಲ ಶೋ ಕಾಂಡ್ ಇಸ್ತಿರಿ ಆ್ಯಕ್ಚುಲಿ ಎಂಕ್ ಪಂದಿತ್ತೆರಾರು ಇನಿ ಇಸ್ತಿರಿ ಪಾಡ್ರೆ ಎಂಕ್ ಆಯ್ಚಿ ಬಯ್ಯನ ಪಾಡೋಡೊಂದು ಪೂರ ದೆತ್ತಿದಿತ್ತೆ ಆಯ್ತಿ. ಹಾಯ್ ಗೈಸ್ ಯಾನ್ ಪಿದಡಿಯೆ ಮೇರ್ಲ ಪಿದಡಿಯರು ಇತ್ತೆ ನಮ್ಮ ಪೋಪಿನಿ ಆಟೋಗು ಮಸ್ತ್ ಲೇಟ್ ಉಂಡಿಗೆ ಮೇರ್ನ ಗೊತ್ತುಜ್ಜಿ. ಡ್ರೆಸ್ ಕಟ್ರ. ಹಾ? ದೆತ್ತ ಹೋಗ್ತೀನಿ. ಏನಾನ ಡ್ರೆಸ್ ಕಟ್ರೆಲೆ ತೋಪುನಿಗೆ. ಆಫ್ ಮಾಡ್ದತ್ತ ಲೈಟ್ ಪಡತ್ತೆ. ಇದೇ ದೆಪ್ಪಡು ಲೈಟ್ ತೆಪ್ಪಡು. ಪಲ್ಯ ಬಿಟ್ಟೆ. ವಿಡಿಯೋ ಚೆಂಚಿನ ಇನಿ ಆಟ ಇತ್ತೀನಿ ಬೆಂಕಿನಾಥೇಶ್ವರದನೆ. ಸೊ ಮೆರೆಗ್ ಲಾಸ್ಟ್ಗೆ ಇತ್ತೀನಿ ಪಾರ್ಟ್ ಒಂಜಿ ಭೂತದ ಇತ್ತೀನಿ. ಬೊಕ ಆಟ ಮಂತ್ರದೇವತೆ ಅಲ್ಲ ಇತ್ತೆ ಮಂತ್ರದೇವತೆ ಪಾಟ್ ಪಾಡ್ದಿನಿ. ಮೇರ್ನ ಫ್ರೆಂಡ್ ಶಿವನ್ನೆಂದು ಆರ್ ಕೋಡೆ ಮಹಿಷಾಸುರನ ಪಾಟ್ ಪಾಡ್ದಿತ್ತಿರತೆ, ಆರೆ ಇನಿ ಮಂತ್ರದೇವತೆನ ಪಾಟ್ ಪಾಡ್ದಿನಿ. ಸೊ ಆಟ ಮಸ್ತ್ ಶೋಕ್ ಇತ್ತುಂಡು. ಯಾನ್ ಒಂದೊಂತೆ ಕ್ಲಿಪ್ ಪಾಡ್ದೆ, ತೂಲೆ, ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ದಾಯೆ ಏರ ಅನ್ಯಾಯ ಮತ್ತೊಂದುಲ್ಲೇರ, ಏರ ತಪ್ಪು ಮತ್ತೊಂದುಲ್ಲೇರ, ಮಕ್ಳಿಗೆ ಏನಾಗಬೇಕು ಮಾತು ಮಾತ್ರ ತಪ್ಪು ಒತ್ತೊಂದು ಏನ ಕ್ಷಮಾಪಣೆ ಬಂದು ಏರ್ ಪಣ್ಣೊಂದಿರ ಅಕ್ಲೆಗ್ ಕುಂಚಾದ ಗಾಳಿನ ಬೀಜಾಯ ನನ್ನ ತುಂಬಗ ತಪ್ಪು ಮಲ್ಪರ ಬಲ್ಲಿ. ಶ್ರೀದೇವಿಯು ಮನದಿ ಯೋಚಿಸಿ ಇರುವೈಲೋ ಇರನ್ನು ಚಂದದಿ. ಇನ್ನ ನಿಗಲ ಲೆಪ್ಪಡನ್ನು ಬಲವೈನ ಕಾರಣ ಉಂಟು. ಇನ್ನು ತಿರುವ ಪಲ್ಲಿಗೆ ಇನಿ ಅಮಾವಾಸ್ಯೆ ದಾಂತತೆ. ಎಟ್ಟೆ ಮಾತ್ರ ಬಂಡ ನಿಕ್ಕು ಗೊತ್ತುಂಡ? ಅಕ್ಕೆರೆ ಸಂಕ್ರಮಣ. ಸತ್ಯ ಪಾತ್ರ ಪಂಡ. ದೇವೇಂದ್ರ ಭಕ್ತಿ. ಹಾಗಂತ ದಯ ಪಂಡಿ. ಯಾಕೋಸ್ಕರ? ಅಮಾವಾಸ್ಯೆ ಹುಟ್ಟಿದಾಳೆ. ಓ ದೇವರೇ, ಅದೇ, ನಿಕ್ಕು ಗೊತ್ತಿಚ್ಚ ಬುಲಿದೀತ ಮಲ್ಲ ಅಂತ ಆಂಡಲಿ ಕೊಟ್ಟಲಿ ಮುರಿನ ಕಾರಣ ಉಂಟು. ಇನ್ನು ತಿರುವ ಪಂಡಿಗೆ ಸಂಕ್ರಮಣ. ಸತ್ಯ ಏಪಲ ಸಂಕ್ರಮಣ ದಿನ ತಾನೇ ಅತ್ತೆ ಮಂತ್ರದೇವತೆಯನ್ನು ಗುಡಿಬಿಟ್ಟು ಪೋದು ಬರಲು ನಿತ್ಯವಿಲ್ಲ ನಮ್ಮ. ಹೆಚ್ಚಿನ ಅಲ್ಲಪ್ಪ ಅಲ್ಲಪ್ಪ. ನಮ್ಮ ದೇಶದ ಸಾಲ ಯೋಚನೆ ಒಂಜಿ ವೇಳೆ ಎಂಗಳು ಬರ್ತಿಂದ ಗಡಂಗ್ ತಗಲ್ಲ ಗಾಡಿಗೆ ಎಣ್ಣೆ ಮಾಡ್ಕೊಂಡು ರಟ್ಟೆಗೆ ಬಾಗಿಲು ಮಾಡಿ ಅನ್ನ ಈಗ ರಟ್ಟೆಗೆ ಪುರ್ಸೊತ್ತು ತೆಗ್ದೇರ್ ಕಾರಣ ಎಂಗಳು ಬರ್ಪಣ ಅದಲ್ಲ ಅಭ್ಯಾಸ ತೆಗ್ಗಿ ಮೂಜಿ ಗುರುತು ಬೋರ್ಡ್ ಉಂಟಾತಿ ಗಾಡಿ. ಹವ್ಯಾಸ. ಅಭ್ಯಾಸ ಅಭ್ಯಾಸ ಬರ್ತೇ ಪಂಡ ಕೆಲವು ಪನ್ಪೇರಿ ಹಾಗೆ ಏತ್ ಲಾಭ ಉಂಟು ಗೊತ್ತುಂಟ? ಪಂಡ ಮಾತಾಡಿದ ಜನ ಕೂಡ.